ಸೊಲ್ಮೆ ಎಂಕೊಂಜಿ ಭೂತ ಉಂಡು ಲೆಕ್ಕೇಸಿರಿ ಯಾನು ಮಲ್ತಿನ ಮಾತ ಐಕೇಸರಿ ತುಳುವೆರೆಡು ಒರಲ್ ಪಾಡ್ನಗೊಡ್ದು ಪತಿನ ವಾ ಕಷ್ಟದ ಪೊರ್ತುಲೆಡು ಆ ಒಂಜಿ ಪಾತೆರ ಬರೋಂದಿತ್ತಂಡು. ಯಾನು నేను ದಾಯ ಮುಲ್ಪ ಪಂಡೆ ಅಂದು ಪನ್ನಾಗ ನಮ್ಮ ತುಳುನಾಡು ಸಾರಮಾನ್ಯ ದೈವೋಲು ಉಲ್ಲಾ ಪನ್ಪಿನಂಚಿನ ನಮ್ಮ ನಂಬೋಲಿಗೆ ಬೆಮ್ಮೆರು ಬೊಕ್ಕ ಲೆಕ್ಕೇಸಿರಿ ನಮ್ಮ ತುಳುತ್ತ ತುಳುವೇರ್ನ ಮಣ್ಣದ ಆದಿಮೂಲದ ದೈವ ಪಡೆದು ನಮ್ಮ ನಂಬೊಂದು ಬೈದಿನ ಕುಲು ಬೆರ್ಮಸ್ಥಾನೋಡು ನಾಗಮೂಲೋಡು ಲೆಕ್ಕೆಸಿರಿ ಅಲ್ಪದ ಒಂಜಿ ಪರಿವಾರ ದೈವವಾದ ಉಪ್ಪುನಂಚಿನೇನು ನಮ್ಮ ತೂಪ. ಅಂಡ ಇನಿತ್ತ ದಿನ ಲೆಕ್ಕೆಸಿರಿನ ರಕ್ತೇಶ್ವರಿ ಮಲ್ಪುನಂಚಿನ ಸಂದರಪ್ಪುನ್ಲ ನಮ್ಮ ತೂವೊಂದುಲ್ಲ. ಅಂಚ ಲೆಕ್ಕೆಸಿರಿ ಪಂಡ ವಾ ಮೂಲದ ದೈವ ಅತ್ತಡ ಐತ ವಿಶೇಷದಾದ ಅವು ಒಲ್ತು ಬತ್ತಂಡು ಐತ ಬುಲೆಚ್ಚಿಲಿ ಎಂಚಿನ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಒಂಜೊಂಜಿ ದೈವದ ಪಿರವುಡು ಯಥೋ ಕತೆಕ್ಕುಲು ಪುಟುದಿನವು ನಮ್ಮ ತುಳುನಾಡದ ಆ ಒಂಜಿ ಮಣ್ಣದ ಸಂಪತ್ತು. ಅಂಚಿತ್ತಿನ ಲೆಕ್ಕೇಸಿರಿ ದೈವದ ಆ ಪಟ್ಟಾಂಗ doctor Y N ಶೆಟ್ರು ಇತ್ತ ಆ ಲೆಕ್ಕೇಸಿರಿ ಎಂಚಿನ ಪನ್ಪಿನೆಡ್ದು ಶುರು ಮಲ್ಪುವೇರು. ತುಳುವ ಮಣ್ಣು ಕೃಷಿ ಮೂಲದ ಸಂಸ್ಕೃತಿ ನಂಗೆ ಮಾತೆರೆಲ್ಲ ಗೊತ್ತುಂಡು. ಮೂಲ ಆಪಿನಂಚಿನ ಬುಲಸೆಲೆಕ್ಕೆ ಬೋಡಿತ್ತು ನಾವು ನೀರ ಸೆಲೆ. ಆ ನೀರ ಸೆಲೆಯನ್ನು ಪತ್ತೊಂದಿನ ಅಲ್ಲಿ ಲೆಕ್ಕೇಸರಿ ಇತ್ತೆ ಅವು ರಕ್ತೇಶ್ವರಿ ಮತ ಮತ ಬೇತೆ ಬೇತೆ ರೀತಿದ ಬದಲಾವಣೆ ಅಂಡಲ ಕಾಲಡು ಲೆಕ್ಕೇಸರಿ ಒಂಜಿ ಅಸುರ ಕ್ರಿಯೆದ ನನ್ನ ಕೋರಿ ಕೊತ್ತದು ಮಲ್ಪನಂಚಿನ ಇತ್ತು, ರಕ್ತಹಾರ ಇತ್ತು. ಇನಿ ಅವು ಬನೊಟ್ಟು ಪೋದು ಕುಲ್ಲುಂಡು. ಬನೊಟ್ಟು ಕುಲ್ನೇದು ಬೊಕ್ಕ ನಾಗನೊಟ್ಟು ಉಪ್ಪುನಗ ಐಕ್ ಉಂದೇನು ಪಾಡ್ರ ಸಾಧ್ಯ ಇಜ್ಜಿ ಪನ್ಪುನ ಲೆಕ್ಕ, ಕೋರಿ ಕುತ್ತರ ಸಾಧ್ಯ ಇಜ್ಜಿ ಪನ್ಪು ಲೆಕ್ಕ ಐಕ್ ಒಂಜಿ ಮಡಿವಂತಿಗದ ದೈವ ಅದು ಪಗರಡು ಲೆಕ್ಕೇಶ್ವರಿ ರಕ್ತೇಶ್ವರಿ ಆಯಲು ಬ್ರಹ್ಮಲಿಂಗೇಶ್ವರಿ ಬ್ರಹ್ಮೆ ಬ್ರಹ್ಮಲಿಂಗೇಶ್ವರಾಯ ಪಂಜುರ್ಲಿ ವಾರಾಹಿ ವರಾಹ ಧೂಮಾವತಿ ಜುಮಾದಿ ಧೂಮಾವತಿ ಇಂಚ ರೂಪಾಂತರ ನಾಮಾಂತರ ಪುರ ಆದ್ ಈ ವೈದಿಕದ ನಿರೇಲು ಬೂರ್ನಾಗ ಒಂದು ಮಾತ ಮುದೇಲ್ ತತ್ತೊಂದು ಪೋಂಡು. ಇನ್ನಿತ್ತ ಲೆಕ್ಕೇಸಿರಿ ಪಣಿಕೊಡ್ಲಿಕ್ಕೆ ಲೆಕ್ಕೇಸಿರಿ ವಾ ಲೆಕ್ಕೇಸಿರಿ ಅವು ರಕ್ತೇಶ್ವರಿ ದುರ್ಗೆ ದುರ್ಗೆನಾಂಶ ಅವು ದುರ್ಗೆನಾಂಶ ಮಂಡೆ ನಂಗೆ ಐತ ಪುದರ್ತು ನನಗೆ ಗೊತ್ತ ಲೆಕ್ಕೆ ಓಲ ಲಕ್ಕದ ಬೈದಿನಾಲ್ ಭೂಮಿ ಇದು ಅವು ವಸರ್ದ ಸೆಲೆ ಅದು ಮಿತ್ತು ಲಕ್ಕದ ಬೈದಿನಾಲ್ ಆಲ್ನೆಟ್ ಉಪಕಾರಗಳ ಉಂಡು, ಬಯಲ ಉಂಡು, ಪೋಡಿಗೆಲ ಉಂಡು. ನೇ ಪಂಡ ಇರ್ ಪಂಡರಿತ್ತೆ ಎಂಕೊಂಜಿ ಭೂತ ಉಂಡು ಲೆಕ್ಕೇಸಿರಿ ಯಾನ್ ಮಲ್ತಿನ ಪೂರ ಐಕೆ ಸರಿ. ಲೆಕ್ಕೇಸಿರಿನ ನಮ್ಮ ಎಪಲ ಹೊನ್ಪ ಅವು ನಿಗಲು ಆ ನಿಗಲು ಇಪ್ಪುನಂಚಿನ ಭೂಮಿದ ಆ ತೇವದ ವಸ್ತುಡು ಎಂಚ ನೀರು ಉರ್ಕೊಂದು ಬರ್ಪುಣ ಐತ ಓಡಿಟ್ಟು ಕೆಸರ್ಲ ಉಂಟು. ಒಂಜಿ ಸಂದರ್ಭಡು ಅಲ್ಪ ಹೂವಾಳ ನಮ್ಮ ಕಂಜಿ ಕೈ ಕಂಜಿಲು ಮಾತ ಐಕ್ ಜತ್ತಂದಾಂಡ ಮಿತ್ತು ಬರ್ಪುಣ ಸಾಧ್ಯತೆನೇ ಇಜ್ಜಿ. ಐಕ್ ಒಂಜಿ ಪೋಡಿಗೆ ಇತ್ತು ಅಂಚ ಅದು ಲೆಕ್ಕೇಸರಿಗೂ ಕೃಷಿಕರು ಸುರೂತ ನಮಸ್ಕಾರವನ್ನು ಪರೊಂದಿತ್ತಾರೆ, ಐಕ್ ಸುಗಿತೊಂದಿತ್ತಾರೆ. ಅಂಚಿನ ಲೆಕ್ಕೇಸರಿ ಇನಿ ಬದಲಾತನು ಆ ರೀತಿ ಬದಲಾತನು ಪನ್ಪಿನ ಅವಿನ ಸಂಶೋಧನೆ ಮಂದಿನ ಅಂಚಿನ ಶ್ರೇಣಿದಾರು ಪನ್ಪೇರು ನಮ್ಮ ಐಕ್ ಕೆಬಿಯಾದ ಕುಲ್ಲುಗ ಅಂದ್ ಇತ್ತೆ ಲೆಕ್ಕೇಸಿರಿ ದೈವ ದುರ್ಗೆನ ಅಂಶ ಪಂಡದು ಇಂಚಿಪ್ಪೋಗಾವೇನು ಐತ ಅಜೆ ತಪ್ಪ ಒಂದು ಪುನಂಚಿನ ಪೊರ್ತುಡು ನಂಗೆ ಕೃಷಿ ಮೂಲೊಡ್ದು ಅವು ಎಂಚ ಬತ್ತಂಡು ಕೃಷಿ ಮೂಲದ ಜನಕುಲೆಗೆ ಐತ ಪೋಡಿಗೆ ದಾಯ ಶುರುವಾಂಡು ನೀರಿಗೆ ಒಂಜಿ ಸೆಲೆ ಆದ ಲೆಕ್ಕೇಸಿರಿ ಎಂಚ ತಿಕ್ಕಿಯಲು ಕಿಶೋರ್ ಕುಮಾರ್ ರೈ ಶೇಣಿ ಡಾಕ್ಟರ್ ಅರತೆ ಮದಿಪುವೇರು. ಮಾತೆರೆಗ್ಲ ಸೊಲ್ಮೇಲಿ ಲೆಕ್ಕೇಸಿರಿ ದೈವದ ಬಗೆಟ್ ಪಾತೆರೊಂದು ಪೋಂಡ ತುಳುವೆರ್ನ ಆದಿಮೂಲದ ದೈವ ಒಂದು. ಈ ದೈವ ಓಲು ನೀರ್ದ ಒಸರುಂಡು ಓರು ನೀರ್ದ ಪರಪುಂಡು ಅಂಚಿನ ಜಾಗಡಿ ಹೆಚ್ಚಾದ ಉಂಡಾಪುಂಡು ಪನ್ಪುನವು ನಮ್ಮ ತುಳುವೆರ್ನ ನಂಬಿಕೆ ಎಂದು. ಅವಳು ಲೆಕ್ಕೇಸಿರಿ ಪನ್ಪುನ ಶಕ್ತಿ ಉಂಡಾಪುಂಡು ಆ ಶಕ್ತಿ ತಾನಾದ ಉದ್ಭವ ಆಪುಂಡು ಪನ್ಪುನವು ತುಳುವೆರ್ ನಂಬೊಂದು ಬತ್ತದೇರು. Lekkesiri ಪನ್ಪುನವು ತುಳುನಾಡ್ದ ಬೆರ್ಮೆರ್ ಇಪ್ಪು, ಪಂಜುರ್ಲಿಪ್ಪು, ನಾಗೆ, ಮೈಸಂದಾಯೆ, ಪಿಳಿಚಾಂಡಿ, ಜುಮಾದಿ ದೈವಲು ಇತ್ತಿನ ಲೆಕ್ಕನೆ ಆದಿಮೂಲದ ದೈವ ಅದು ನಮ್ಮೊಟ್ಟಿಗೆ ಉಂಡು. ಏನು ಭೂಮಿ ಗಾತ್ರದ, ಭೂಮಿ ಗಾತ್ರದ ದೈವ ಬುಕ್ಕ ಆಯ್ತಾ, ಭೂಮಿದಾತು ದಿನ್ನದ ದೈವ ಪನ್ಪುನ ಪಾಠಾಂತರ ಅಲ್ಲ ನಮ್ಮ ತೋಲ್ ಪಂಡ ಆತು ಶಕ್ತಿದ ದೈವ ಪನ್ಪುನ ಒಂಜಿ ನಂಬೋಲಿಕ್ಕೆ ನಮ್ಮ ತುಳುವೇರು ನಾವು. ತೂಕದ ದಿನ್ನದ ಅಂಡ ಅವು ಭೂಮಿರ್ದು ಪುಟ್ಟು ನೀರ್ದಾದು ಭೂಮಿರ್ದ ಉಲ ಹಿಡ್ದು ಬತ್ತ ಭೂಮಿ ಭೂಮಿಗಾಂತ್ರದ ದೈವ ಪನ್ಪುನವು. ಕದಿಕೆ ಪುಟ್ಟುನ ಪೊರ್ತುಡೆ ಇಂದು ಪುಟ್ಟುನ ಶಕ್ತಿ ಭೂಮಿಡ್ ಏಪ ಕದಿಕೆ ಬಂದಿ, ಕದಿಕೆ ಗೊಂಜಿ ಭಾರಿ ಗೌರವ ಉಂಡು. ಆ ಗೌರವ ಇತ್ತನೇರ್ದಾದ ಆ ಕದಿಕೆ ಬಂದು ಏಪ ಪುಟ್ಟುಂಡ ಅಪಗನೆ ಲೆಕ್ಕೆಸಿರಿ ಪನ್ಪುನ ಶಕ್ತಿ ಪುಟ್ಟುದನ್ನು ಪನ್ಪುನ ನಂಬಿಕೆ ತುಳುವೇರು ನಾವು. ತುಳುವೇರ್ನ ಆದಿ ಮೂಲೊಡು ಪಂಡ ಆಲಲೆಡು ಆರಾಧನೆ ಆ ಒಂದು ಬತ್ತಿನಂಚಿನ ದೈವ ಶಕ್ತಿಲ ಅದು ಉಂಡು. ಅಂಚನೆ ಲೆಕ್ಕೆಸಿರಿನ ಸಿರಿ ಬೊಳ್ಳಿಂದು ಬಾಲೆಕನ್ಯೆವು ಪಂಡದ್ಲ ಪನ್ಪೇರು. ಸಿರಿ ಬೊಳ್ಳಿದ ಬಾಲೆಕನ್ಯೆವು ಆಣು ರೂಪಲ ಉಂಡು ನೆಕ್ಕು ಪೊಣ್ಣು ರೂಪಲ ಉಂಡು ಉಪ್ಪುನಂಚಿನ ದೈವ ಲಕ್ಕಿ ಲೆಕ್ಕೆಸಿರಿ. ತುಳುನಾಡ್ದ ದೈವಲೆನು ಆನತರೆ ಪೊಣ್ಣನೆರೆ ಹೊಂದುದು, ಪೊಣ್ಣನೆರಿ ಹೊಂದುದು ಉಪ್ಪುನಂಚಿನ ದೈವ ಲೆಕ್ಕೆಸಿರಿ. ಅಂಚನೆ ಮಮತೆಡು ತೂಂಡ ಪೊಣ್ಣು, ಶೌರ್ಯಡು ತೂಂಡ ಆಣು ಪಂಡದು ಈ ರೀತಿದ ರೂಪನು ಕೊರ್ದು ಉಪ್ಪುನ ಸಾಧ್ಯತೆ ಉಂಡು. ದಯಪಂಡ ಆ ಮಮತೆ, ಅಪ್ಪೆನ ಪ್ರೀತಿ, ಅಪ್ಪೆನ ಮೋಕೆ ದೇನು ಪೂರ ಕೊರ್ತುನಂಚಿನ ದೈವ ಅಂದು. ಪ್ರೀತಿ ವಾತ್ಸಲ್ಯದ ಪೊನ್ನಾದು ಉಗ್ರಡು ಆನ ರೂಪ ಪಡೆಯಿನಂಚಿನ ದೈವ ಲೆಕ್ಕೆಸಿರಿ. ಸಮರ ದೇವತೆದ ರೂಪೊಡು ದೈವನ್ಲ ಲೆಕ್ಕೆಸಿರಿ ಅದು ನಮ್ಮ ಪೂಜೆ ಮನ್ಪುನ ನಮ್ಮ ತುಯರ ಸಾಧ್ಯ ಉಂಡು. ಲೆಕ್ಕೆಸಿರಿನ ಮೂಲ ಎಂಚ ಪುಟ್ಟುಂಡು ಅಪ್ಪೇರು ಅಮ್ಮೇರು ಇಂಚಿನ ಕತೆಕ್ಲು ನಂಗೆ ಒಲ್ಲ ತಿಕ್ಕುಜಿ ನಂಗೆ ನೆತ್ತ ಬಗೆಟ್ಟು. ಕೆಲವೇರು ಅಡೂರ್ದ ಕೈತಲ್ ಒಂದು ಪುಟ್ಟುನಂಚಿನ ದೈವ ಅಂಚನೆ ನಮ್ಮ ಪಾತೆರೊಂದು ಪೋಂಡ ಬೇತೆ ಬೇತೆ ದಿಕ್ಕಟ್ಟು ಪುಟ್ಟುನಂಚಿನ ದೈವ ಅಂದ್ ಪನ್ಪುನ ಏನ್ ಪನ್ಪುನ ನಮ್ಮ ಕೇಂದ್ರ ನಮ್ಮ ನೀರಿಡು ನಿಗಲೆ ನಿಗರಾದು ಮರಟ್ಟು ಮರತ್ತ ಪಿಲಿயாது ಆಕಾಸುಡು ತೆಡಿಲು ಮಿಂಚಿ ಭೂಮಿ ಪುಂಚೊಡು ನಾಗೆ ಮಾಡೋಡು ಲೆಕ್ಕೆಸಿರಿಯಾದ ತೋಜಿದ ಬರ್ಪುನ ಶಕ್ತಿ ಪಂದು ನೇನು ಲೆಕ್ಕೆಸಿರಿನ ಪನ್ಪೆ. ಇತ್ತೆ ಇರ್ನ ಪಾತೆರದ ಅಡ್ಡು ನಂಕ್ ಆ ಲೆಕ್ಕೆಸಿರಿ ಒಂಜಿ ರೀತಿ ಪ್ರಕೃತಿ ಮೂಲದ ಶಕ್ತಿ, ಅಂದು ಪ್ರಕೃತಿ ಮೂಲದ ಶಕ್ತಿ. ಐಕ್ ದಾಯಗ್ ಕೃಷಿಕೇರ್ ಅವೇನು ನಂದಿಗೋಣಿ ಮೈ ಸಂದಾಯನ ಕೃಷಿಕೇರು ದಾಯ ಪೂಜೆ ಮಲ್ಪುವೇರು, ನಾಗನ ಕೃಷಿಕೇರು ದಾಯ ಪೂಜೆ ಮಲ್ಪುವೇರು, ನಾಗಗಳ ಲೆಕ್ಕೆಸಿರಿಗಳ ಸಂಬಂಧ ದಾದ, ಬೆರ್ಮೆರೆಗಳ ಲೆಕ್ಕೆಸಿರಿಗಳ ಸಂಬಂಧ ದಾದ ಪನ್ಪಿನೇನು ಪೂರ ನಮ್ಮ ಅಜೆತ್ತೊಂದು ಪೋಯ ಅಂದಾಂಡ ಆ ನಮ್ಮ ಈ ಒಂಜಿ ಪೊಣ್ಣ ಮೂಲದ ಈ ಮಣ್ಣುಡು, ಆ ಪೊಣ್ಣ ಮೂಲದ ಮಣ್ಣುಡು ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಪನ್ಪೇರು ಅವು ಮಾತೃಮೂಲೀಯ ಶಕ್ತಿದ ಆ ಒಂಜಿ ದೈವ, ಪೊಣ್ಣ ಶಕ್ತಿದ ದೈವ ಅಂದು ಪಂತೇರ. ಅಂದು ಒಂಜಿ ಲೆಪ್ಪುಂಡು. ಹಲೋ ಹಲೋ, ಹಾ ನಮಸ್ಕಾರ. ಕಾಂಚನಕ್ಲೆ ನಮಸ್ಕಾರ. ಹಾ ಕಲ್ಯಾಕ ಹಾ ಒಂತಲೆ ಚೂರು ಫಿದಾಯ್ ಬರ್ಪೆ ದೇವಲೆ ಉಲಾಯಿಡ್ಸ್ ತಿಕ್ಕುಜಿ. ಹಾ ಲೆಕ್ಕೇಸಿರಿ ಪಾತೆರ್ಲೆ. ಆ ಲೆಕ್ಕೆ ಸಿರಿ ದಾದಿ ಗೊತ್ತಂಡೆ, ಲೆಕ್ಕೆ ಸಿರಿಗ್ಲ ನಾಗದೇವರಿಗ್ಲ ನಂದಿಗೋಣಗ್ಲ ನಮ್ಮ ಭೂಮಿಗ್ಲ ನೀರ್ದ ನಿಧಿಕ್ಲ ನಿಜವಾದಲ ಮಸ್ತ್ ಸಂಬಂಧ ಉಂಡು ಎನ್ನಲೆ ಆ, ನಿಧಿ ಬಂಡ ನಿಧಿ ಓ ನಿಧಿ ಬಂಡರದೆ ಓ ನಿಧಿ ಕೊಪ್ಪರಿಗೆ ನಿಧಿ ನಮ್ಮ ನೀರು ನಂಕ ಎಂಚಿನ ಗೊತ್ತುಂಡೆ ದಂಡ ತೆಕ್ಕಂಡ ಅವಲ್ಲ ನಿಧಿ ಎಂದು ಬನ್ಪ. ಅವನೇ ಬನ್ನಿ ಅವೇ ನಿಧಿ ನಿಜವಾದ ನೀರ ನಿಧಿ ನೀರ ಸೆಲೆನೆ ಮಲ್ಲ ನಿಧಿ ನಂಕ್ ನಂಕ್ ನೀರ್ ಪಚ್ಚೆ ಬಜಿರೆ ಮಲ್ಲ ನಿಧಿ ನಂಕ್ ನಂಕ್ ನಿಧಿ ಎಂದು ಬನ್ಪ ನಮ್ಮ ಹಾ ಬೊಕ್ಕ ಲೆಕ್ಕೆ ಸಿರಿಗ್ಲ ನಾಗದೇವರಿಗ್ಲ ಬೆಮ್ಮೆರೆಗ್ ನಂದಿಗೋಣೆ ಐಕ್ ಮತ ನಾಗಾಗ ಸಂಬಂಧ ಪಟ್ಟಿನ ನೇಂದು ನಾಗಪ್ಪನೊಟ್ಟೆ ಉಪ್ಪುನು ಬೊಕ್ಕತೆ ರಕ್ತೇಶ್ವರಿನ ಲೆಕ್ಕೆ ಸಿರಿ ಪನ್ಪೇರು. ಹಾ ಲೆಕ್ಕೆಸಿರಿ ರಕ್ತೇಶ್ವರಿ ಪನ್ಪಿನಿ. ಲೆಕ್ಕೆಸಿರಿನ ರಕ್ತೇಶ್ವರಿ ರಕ್ತೇಶ್ವರಿ ಬೇತೇನೆ ಲೆಕ್ಕೆ ಸಿರಿ ಬೇತೇನೆ ತೇ ಹಾ ಎಂಚ ಪನ್ಪ ನೀರವು ಅತ್ ಯಾನ್ ಪನ್ಪುನ ಎಂಚನೆ ಗೊತ್ತನೆ ನಮಕ್ ಕತೆ ಕೂತುಂಡ ರಕ್ತೇಶ್ವರಿನ ಕತೆನೆ ಬೇತೆಂಡು ಲೆಕ್ಕೆ ಸಿರಿನ ಕತೆನೆ ಬೇತೆಂಡು. ಒಂಜಿ ಕತೆ ಪನೋಲಿ ಅಮ್ಮ. ಲೆಕ್ಕೇಸಿರಿನ ಕತೆ ಬಲ್ನೆಗೆ ಲೆಕ್ಕೆಸಿರಿನ ಕತೆ ಬನ್ನಿ. ಅತ್ ಲೆಕ್ಕೆ ಸಿರಿ ಪಂಡ ಎಂಗದಲ್ಲ ಆತ ಗೊತ್ತುಜ್ಜಿ ಅಣ್ಣ. ಯಾನ್ ಪನ್ಪಿ ನಾಗನ ಬನತ್ತ ವಿಷಯ ತುಂಡ ನಂಗ್ ಬಾ ನಾಗನ ಬನತ್ತ ವಿಷಯ ತುಂಡ ನಂಗ್ ನಾಗನ ಬನಕ್ಕು ಲೆಕ್ಕೆ ಸಿರಿ ಬಾರಿ ಪರಮವಾಯಿನ ಅದು ಒಂದಾಪುಂಡು ಎನ್ನ ಮನಸ್ಸುಡು ತೂಕ ಜಯಂತ ಕೈಕ್ ಐತ ಬಗ್ಗೆ ಬೋಡ್ತಿನ ಅಧ್ಯಯನ ಮಲ್ದಿನ ಕುಲು ಒಳ್ಳೆ ಎಂಕುಲ್ ದಾಲ ಐತೆ ಇದ್ರು ಸೊಲ್ಮೇಲೆ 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 ಅವೇ ಡಾಕ್ಟರ್ ಕಿಶೋರ್ ಪನ್ನೆ ಬೆಳ್ತಂಗಡಿದ ಕಡೆಟ್ಟು ಲೆಕ್ಕೇಸಿರಿಗೆ ನಿಗಲೆದ ರೂಪದ ಈ ಮುಖವರ್ಣಿಕೆಯನ್ನು ನಮ್ಮ ತೂವೊಂದು ಪೋಂಡಲ್ಲ ಎಟ್ಟು ವ್ಯತ್ಯಾಸ ಉಂಡು, ಪ್ರಾದೇಶಿಕವಾದ ವ್ಯತ್ಯಾಸ ಉಂಡು. ಇತ್ತೆ ನಮ್ಮ ಕಾಸರಗೋಡು ಪ್ರದೇಶಗೂ ಪೋಂಡ ಅಲ್ಪ ಲೆಕ್ಕೆಸಿರಿನ ಎಂಚ ಅಲ್ಪದ ಕೇರಳ ವಿಷ್ಣುಮೂರ್ತಿನ ರೂಪ ಒಂದೆಟ್ಟು ಐತ ಅವು ಇತ್ತೆ ನಂಗೆ ಬಿಡ್ತೆ ದೈವಾರಾಧನೆದ ಕಲಟ್ಟು ಲೆಕ್ಕೇಸಿರಿನ ಪುರಾಪು ಇಂಚ ಅಂಚ ಆ ರೀತಿಡ್ ಮಂತೊಂದು ಪೋಪ್ನಲ ಉಂಡು. ಲೆಕ್ಕೆಸಿರಿನ ಈ ಪುಟ್ಟು ಕತೆ ಇಂದು ಒವ್ಲ ಇಜ್ಜಿಂಡಲ ಬಾಲೆ ಪಾಪು ನೂಲು ಕೈ ಸಾಂಗಿಡು ಭೂಮಿಗೆ ಜತ್ತು ಬತ್ತನ ಸತ್ಯ ಪಂಡದು ಈ ಪ್ರಸರಣದ ಕತೆಟ್ಟು ನಂಗೆ ತಿಕ್ಕೊಂಡು. ಆಲ ಆಲ ಪಂಪ ಬಾಲೆ ಪಂಪ ಅವು ಒಂದು ಬಾಲೆ ಪಾಪು ಬಾಲೆ ಪಾಪು ಐತ ನೆಟ್ಟು ಪತೊಂದು ನೂಲು ನೂ ಕೈ ಸಾಂಗ ಅದು ಬತ್ತ ನೂಲ ಕೈ ಸಾಂಗಡು ಬತ್ತನಂಚಿನ ದೈವ ಒಂದು ಒಂದು ಪನ್ಪುನ ಅಂಜಿ ನಂಬಿಕೆ. ಒಲ್ತುರ್ದು ಬತ್ತನ ಅವು ಭೂಮಿ ಹಿಡ್ದು ಬತ್ತನ ಅಂಚಿನ ಭೂಮಿದ ಅಡಿರ್ದು ಆ ರೀತಿಡು ಮಿತ್ತು ಬತ್ತನ ಪನ್ಪುನ ಅಂಚಿನ ಒಂಜಿ ನಂಬಿಕೆ. ಒಂಜಿ ಹಲೋ ನಮಸ್ಕಾರ. ನಮಸ್ಕಾರ ರಮೇಶ್, ಮೂಡುಬಿದಿರೆ ಜಯರಾಮ್ ಪಾತ್ರನೆ. ಏರಣ್ಣ? ಮೂಡುಬಿದಿರೆ ಜಯರಾಮ್, ಮೂಡುಬಿದಿರೆ. ಹಾ ಪಲ್ಲೆ ಪಲ್ಲೆ ಪಲ್ಲೆ. ಹಲೋ ಪಾತೆರ್ಲೆ ಪಾತೆರ್ಲೆ ಲೆಕ್ಕೇಸರಿ ಲೆಕ್ಕೇಸರಿ. ಹಾ ಯಾರು ಪನ್ಪುನಗೆಂದೆ ಎಂಕೊಂಜಿ ದೈವ ಉಂಡು ಲೆಕ್ಕೇಸರಿ ಯಾರು ಮಲ್ಪೆರು ಲೆಕ್ಕೇಸರಿ ಅವು ದಯಗಾದ ಪನ್ಪೆರು ಒಂಜಿ ಎಂಕೊಂಜಿ ಕೇನ್ ಆತೆ. ದಾಯ ಪನ್ಪೇರು ಖಂಡಿತ ಪೊಕ್ಕಡೆ ಪನಾಯರು ಅಂದ ಐಕ ಐತೆ ಲೆಕ್ಕೇಸರಿ ಬರೋದು ಕತೆ ಬರೋದಂತೆ. ಪನ್ಪೇರು ಪನ್ಪೇರು ಎಂಕೊಂಜಿ ಎಂಕೊಂಜಿ ದೈವ ಉಂಡು ಲೆಕ್ಕೇಸರಿ ಯಾರು ಮಲ್ತೇನೆ ಅಕ್ಕೇಸರಿ ಪನ್ಪೆ ಹಿರಿಯಾಕ ಪನ್ಪುನಗೆ ಅಂದೆ. ಕೃಷಿಕರು ಕೃಷಿಕರು ಮಂತನಂಚಿನ ವಸ್ತುಲೇನು ಪೂರ ಐಕ್ ಕೊರ್ಪೆರತೆ. ಐಕ್ ಒಂಜೊಂಜಿ ಬೊಂಡ ನಮ್ಮ ಪರ್ನೇಕ್ ಒಂಜಿ ರಡ್ಡು ಬೊಂಡ ಯಾವುಜಿ 25 30 ಬೊಂಡ ಬೋಡಾಪುಂಡು ನಂಚ ಮಸ್ತ್ ತಿನ್ಪುನಂಚಿನ ಮಸ್ತ್ ದೆತೊನ್ನಂಚಿನ ಪನ್ಪುನಂಚ ಅರ್ಥೊಡು ಇನ್ನು ಪನ್ಪೇರು ಅಂಚ ಆತೆ. ಸರಿ ಅಣ್ಣ ಸೊಲ್ಮೇಲೆ. ಈ ಬಾನುಸೇನವೇ ಬುಕ್ಕ ಬಾನು ಸೇನಾ ಉದಕ್ಲು ಸುರು ಅಲ್ಪರ್ದ ಆ ಕತೆ ಸುರುವ ಒಂದು ಪೋಂಡಲ್ಲ ಅಂಚನೆ ಅನ್ನು ಸೇನಾವನ ಉಲ್ಲೇಖಲ ಬರ್ಪುಂಡವು. ಅಂಡ ಈ ಉಲ್ಲೇಖಲೇನು ಪೂರ ತೂವೊಂದು ಪೋಂಡ ಆ ಕತೆಕ್ಕೆ ಇಕ್ ಓಲ್ಲ ಒಂಜಿ ಲಿಂಕ್ ಪಂಡದ ತಿಕ್ಕೊಂದು ಪೋಪುಜಿ. ಈ ದೈವದ ಪ್ರಸರಣಲೇನು ಪೂರ ತೂಣುಂದಾಂಡ ಒರಿಯನ ಬೆರಿಯ ಅವು ಬರ್ಪಿನಂಚಿನ ಆ ಕೋರಿ ದೆಚ್ಚಿಡು ಬೋರಿ ದೆಚ್ಚಿಡು ಎರು ತೆಚ್ಚಿಡು ಬರ್ಪಿನಂಚಿನ ಪೂರ ನಮ್ಮ ತೂಪ ಇತ್ತೆ ಬೊಬ್ಬರಿಯ ಕತೆಟ್ಟಿ ಎಂಚ ನಂಕ್ ಬರ್ಪುಂಡ ಅವೇ ರೀತಿದ ಒಂಜಿ ಪ್ರಸರಣ ನಂಕ್ ಲೆಕ್ಕೇಸಿರಿನ ಕತೆಟ್ಲ ನಂಕ್ ತೋಜುಡು. ಏರು ಕೇತು ಮರಕಾಲೇನ ಎದ್ದು ಮರಕಾಲೆ ಕೇತು ಮರಕಾಲೆ ಬೊಕ್ಕ ಬಾನುಸೇನವೇರ್ನ ಅದು ಮೇರ್ ಪನ್ನೆ ಟೆಕಟ್ ಬಂಡೇರು ಆರು ಬಾಲೆ ಪಾಪು ನೂಲ ಕೈಸಾಗೊಂಡು ಅವು ಜುಮಾದಿ ನೆಟ್ಲ ಅಂಚನೆ ಇರ್ಪುಂಡು. ಉದ್ಯ ಬೆಂದಿನ ಅಂಚಿನ ಕತೆ ಅವಿದ್ಯ ನಮ್ಮವ್ರು ಬತ್ತದ ಉದ್ಯ ಬೆಂದ ಅವೇನಿತ್ತ ಬಾನುಸೇನ ಕತೆ ಎಲ್ಲ ಅರೆಗ ಮಟ್ಟೆಲ್ಗ ಲಿಂಬೆ ಪುಳಿ ಗೋಕರ್ಣ ಬೂರ್ನೇನ ಪತ ಮತ್ತದು ನಮ್ಮೂರಂಚಿನ ಅಪಗ ಆ ದೈವವು ಪನ್ಪುಣವು ನಂಗೆ ತಿಕ್ಕುಜಿ. ಅವೇನು ನಮ್ಮ ಆದಿಮೂಲದ ದೈವ ಅಂದ ಪನ್ನಗ ಈ ರೀತಿ ಪಂಡಾರು ಅವು ಬನೊಟ್ಟು ಇಪ್ಪುನು ಅವು ನಂದಿಗೊಣೆ ಉಂಡು ಅವ್ರು ಮೈಸಂದಾಯ ಉಳ್ಳೆ ಐಟೆ ನಂಗೆ ಗೊತ್ತಾಪುಡು ಭೂಮಿ ಹಿಡಿದು ಪುಟ್ಟಿನಂಚಿನ ನೀರ ಸೆಲೆ ಉರ್ಕುದು ಬನ್ನಗ ಈರೆಗೆ ಕೃಷಿಗೆ ಬೋರಿಲ್ಲ ಬೋಡು ಏರುಲ್ಲ ಬೋಡು ಅವು ಕೃಷಿ ಮೂಲದಾನೇ ಸಂಸ್ಕೃತಿ ನಂಗೆ ಆಂಡ ಐಟ್ ಒಂಜಿ ಅಪಾಯ ಉಂಡು. ಬೇತೆ ಮಾತ ಗುವೆಲಿಡ್ದು ನೀರು ಬತ್ತಿಲೆಕ್ಕ ಅವು ಕೆಸರು ಹಿಡಿದು ಬರ್ಪುಣಂಚಿನ ನೀರು ಒಂಜಿ ವೇಳೆ ನಮ್ಮ ಕಂಜಿಕಾಯಿ ಕಂಜುಲಾಯ್ಕ ಬೂರಿ ಅಂದಾಂಡ ಮಿತ್ತು ಬರ್ತು ಅಂಚಾದ ಐಕ್ ಪನ್ಪುಡು ಅವು ನಿಗಲ್ ನಿಗಲ್ ಒಯ್ತಂಡು ಪನ್ಪೇರು. ನಿಗಲ್ ಒಯ್ತನ ಹೇಳ್ಬೇಕು ಅಲ್ಪ ಪಿರವರ್ಪಣ ಸದ್ಯ ಇಜ್ಜಿ. ನಮ್ಮ ಈ ಒಂಡಾರ ಕಂಬಳನ್ನು ತೂಣುಂದಂಡ ಒಂಡಾರ ಕಂಬಳಾಡು ನಿಗಳ ಬಾವಿ ಇಂದ ಮಲ್ದೇರಿತ್ತೆ ಅವು ಅವಳು ಒಂಜಿ ನಿಗಲ್ ಇತ್ತು ಆಕ ಕಣ್ಣೋಡು ಆ ನಿಗಲ್ಗೆ ಬಲಿಲ ಇತ್ತು ನರ ಬಲಿಲ ಇತ್ತು ಅಂತ ಪನ್ಪೇರು. ಅವಳು ಒಂಡಾರ ಕಂಬಳದಾನಿ ಅಲ್ಪ ಆಯ್ತ ತಾದಿ ಒಡೆ ಮುಟ್ಟೊಂಡು ಬಂದಂಕ ಕೋಟೇಶ್ವರದ ಕಿರ ಕೆಸರಾಪು ಅವ್ರ ಕಂಬಳದ ಏರುಗಿಡಪುನಗ ಆತು ಭೂಮಿದ ಅಡಿ ಹಿಡ್ದು ಬರ್ಪುಣ ಅಂಚಿನ ಒಂಜಿ ಈ ಲೆಕ್ಕಿಸಿರಿ ಅಲ್ಲಿ ಲಕ್ಕದ ಬತ್ತಿನ ನಮ್ಮ ಸಂಪತ್ತು ಅಂದೇ ಪನೊಳಿ ನೀರ ಸಂಪತ್ತು ಅವು ಲಕ್ಕದ ಬತ್ತಿನ ಅಂಚ ಅವೇನು ದೈವ ಅದು ನಮಗೆ ತೊಂಡ ನಮ್ಮ ಇಡೀ ದೈವಾರಾಧನದ ಕಟ್ಟಡು ತೋಣುಂದಾಂಡ ಒಂಜಿ ಕಡೆಟು ಪ್ರಾಣಿಗಳೇನು ಉಪಾಸನೆ ಮಲ್ಪುಣ ಅಂಚಿನ ಒಂಜಿ ಕಡೆಟು ವೀರ ಪುರುಷರಿಂದ ಉಪಾಸನೆ ಮಲ್ಪುಣ ಐತ ಒಟ್ಟುಗು ನೆಕ್ ಹೊಸ ವರುಣ್ ಕೊರ್ದು ರಕ್ತೇಶ್ವರಿ ರಕ್ತೇಶ್ವರಿ ಮಲ್ತದ ಜುಮಾದಿನ ಧೂಮಾವತಿ ಮಲ್ತದ ಒಂದು ಹೊಸ ಬದಲಾವಣೆ ದಾದಾಪುಂಡು ಬಂದಕ ನೆತ್ತ ಮೂಲಗು ಪೆಟ್ಟಾಪು ಅಂದೊಂದು ಮೂಲಗು ಪೆಟ್ಟು ದಾಯಗ ಆಪು ಬಂದಾಗ ಇತ್ತೆ ನಮ್ಮ ಹಿರಿಯರ್ ನಾಕುಲು ನಂಗೆ ಪಣ್ಣು ಕೊಡ್ತೀನಿ ಒಂತೆ ಅಂಚಿ ಇಂಚಿ ನಮ್ಮ ರಡ್ಡು ಮರಗಿಲ್ಲ ತೂವರೆಗೆ ಸಾಧ್ಯತೆ ಉಂಟು. ನಾನೋಡ್ದು ಬೊಕ್ಕ ಅಕುಲು ಲೆಕ್ಕಿಸಿರನ್ನು ಕೈ ಬಿಡ್ದು ರಕ್ತೇಶ್ವರನೇ ಪತನ್ವೇರು ಅತಿ ಇತ್ತೇನೆ ರಕ್ತೇಶ್ವರನೇ ಪತ್ತೊಂದಿನಂಚಿನ ಸಂದರ್ಭ ಅಂದ್ ಅವು ಬಲೋಟಿತ್ತ ಐಕ್ ಒಂದಿತ್ತು ಅವು ಕೋರಿ ಮಾತ ಕುತ್ತೊಂದು ಬಲಿ ಇತ್ತು. ಅಸುರ ಕ್ರಿಯೆ ಅವು. ಅಸುರ ಕ್ರಿಯೆ ಅಂದ್ ಪಣ್ಪನ ಸಂಸ್ಕೃತೋಡು. ಅಂದ್. ಆ ಅಸುರ ಕ್ರಿಯೆ ಉಂಡತೆ ಅವು ಇತ್ತ ಕೈದಾನ್ ದಾಯ ಕೈದಾನ್ ಬಂದಾಗ ಅವೇನ್ ಕೊನೊಂದು ಬನಟ್ಟು ನಾಗನ ಇತ್ತ ಬೆರ್ಮೆರ್ನ ಸುತ್ತ ಮಾತಲ ಉಂಡು. ಅಂದ್ ಅಂದ್. ಈ ಪ್ರಕೃತಿದ ಮಾಮಲ್ಲ ಶಕ್ತಿ ಪನ್ಪುನ ಬೆರ್ಮೆ ಎಂದು ನಮ್ಮ ಒಪ್ಪಿದ ನಮ್ಮ ಮಾತ್ರ ಅತ್ತ ನಮ್ಮ ಪಿರಾಕದ ಆದಿ ಮೂಲಡೆ ಅವೇನು ನಮ್ಮ ಕಾಡು ಡುಪ್ಪನೇ ಆ ಬೆರ್ಮೆರೆನು ಉಂಡು ಮಲ್ದ. ಅಂದ್ ಅಂದ್. ಇನ್ನು ನಾರಾಯಣ ಗುರುಕುಲು ಈಶ್ವರ ಎಂಕಲೆಗ್ ಅವೇನ ಅಸ್ಪೃಶ್ಯತೆ ವಿರೋಧವಾದ ಹೋರಾಟ ಮಲ್ಪನಾಗ ಆರು ಐಕ್ ಶಿವನ ಕಂತಿನಿ ನೀರಾಡು ನೀರು ಹಿಡ್ದು ನೀರು ಹಿಡಿದು ಒಂಜಿ ತುದೆ ಹಿಡ್ದು. ಕಲ್ಲನ್ನು ತುದೆ ಹಿಡಿದು ಪತಂದ್ ಬತ್ತದ ಕಂತದ ಊರ್ನಿ ಉಂದ್ವೇನಿಗಲ್ನ ದೇವೇರು ಉಂದೆ ಶಿವೆ. ಉಂದ್ವೇನಿಗಲ್ನ ಶಿವೆ ಪನ್ನಿ ಅವೇ ಅವು ಸಿದ್ಧಾಂತವ ಉಂಡು. ಅವೇನು ಸಾವಿರ ಸಾವಿರ ವರ್ಷದ ಪಿರಾವುಡು ನಮ್ಮಗಳು ಸುರೂತ ಬೆರ್ಮನ್ನು ತೂತಿನ ಅಲ್ಪ. ಅದೇ ಇನಿ ಅವು ಬ್ರಹ್ಮಲಿಂಗೇಶ್ವರನಾದಿಪ್ಪರೆವು ಈ ಬೆರ್ಮ ಬನ್ಪುನ ಶಬ್ದನೆ ಬೆರ್ಮು ಪೆರ್ಮು ಪೆರಿಯೆ ಇತ್ಯಾದಿ ಶಬ್ದದ ಉತ್ಪತ್ತಿದ ಮೂಲವನ್ನು ಪನ್ಪೇರು ಅವು. ಅಂದ್. ಪನ್ನಗ ನಮ್ಮ ಹಿರ ಮಸ್ತ್ ಪಿರಾಕದ ನಮ್ಮ ಅಂದರ್ಥ. ಹಿರಿಯ ಪನ್ಪಿನ ಆಯನೇ ಮಾತಲ ಪನ್ಪು ಲೆಕ್ಕ ಉಂಡು. ಅಂಚಾದ ಈ ಐತ ಸುತ್ತನೆ ಈ ನಾಗೆ ಬ್ರಹ್ಮೆ ರಕ್ತೇಶ್ವರಿ ಉದೇನ್ ಮಾತ ಕ್ಷೇತ್ರಪಾಲೆ ನಂದಿಗೋಡೆ ಒಂಜಾತ ದೈವಲು ಮಾತ ಉಂಡು.